ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಟೈಮ್ ಹ್ಯಾಂಡ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. What a man. ನರಮಾನಿ ಬದುಕು ಪಂಡ ಕಷ್ಟಲು ಪುಂಡಿಯೇ, ಕಷ್ಟವನ್ನ ಗಾಯತೆ ದೆತದು ಕುಲುಚಿಯೇ, ತಿಲಿಕೇನೆ ಬೆನೆಗು ಮರ್ದು ಪಂಪೆರಿಯೇ, ಐಕಾದೆ ಬಲತಲಿ ಪಾಲೇನು ತೂಲೆಯೇ. ಅಯ್ಯೋ ಅಂದ ಗೊತ್ತೇ ತುಜಿಯೇ ಒಕ್ಕ ಜಾದ ಮಲ್ಪುನಿಯ ಬೂರ್ದು ಬೂರ್ದು ತೆಲ್ತು ಕುಶಿಡು ಪುಡಿಯೇ, ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲ್ಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲ್ಲೆ, ಬಲತಲಿ ಪಾಲೆ ತೆಲ್ತು ತೆಲ್ತು ಬೂರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲ್ಲೆ. LOL, laugh out loud, balitali pala scream and shout. It's our time, it's going down. Yekla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ Wait, no, real only. ಬಲತಲಿ ಪಾಲೆ. What a comedy. ಮಾತೆರೆ ಕ್ಲೋಸೋನ್ ಮೇಲು ಬಂದ್ರೆ ಒಂಜಿ ಪಾತೆರೊಂಡು ತತ್ರ ಪಂಡ ಕೊಡೆ ಬರ್ಪಿನ ಬರ್ಸೋನು ತಡೆಪರ ಸಾಧ್ಯಜಿ ಬರಂದಿ ಲೆಕ್ಕ ಮಲ್ಪರ ಸಾಧ್ಯಜಿ ಅಂಡ ಬರ್ಸ ಬೂರ್ದು ನಮ್ಮ ಚಂಡ್ಯಾಪಿನ ನಾವು ತಡೆಪುಣಿಗೆ ಅಂಚನೆ ಬದುಕಡು ಕಷ್ಟ ನಷ್ಟಲು ಖಂಡಿತವಾದ್ಲ ಬರ್ಪುಡು ಅವು ದೇವರನ ಚಿತ್ತ ಅವೇನು ತಡೆಪರೆ ನಂಗೆ ಸಾಧ್ಯಜಿ ಬೇನೆ ಬೆಸರುಲು ಬರ್ಪುಡು ಅಣ್ಣ ಬೇನೆ ಬೆಸರು ಬರ್ಪಿನ ಪೊರ್ತು ನವೀನ್ ಎಂಚ ಮದ ಪೊಡು ಪಂದ ನಮನ ನಮ್ಮ ಐಸಿರ ಮಲ್ತು ನೋಡು ಎಂಚ ಐಸಿರ ಮಲ್ತು ನೋಡು ಮಂಡ ಒಂಜಾತ್ ಕುಸಾಲ್ದ ವಿಚಾರನ ಪಟ್ಟೊಂಡಂದಾಂಡ ಆ ಬೇನೆಲೇನು ಕೊಡುರಿಯಡ ಪಂಡೊಂಡಂದಾಂಡ ನಮ್ಮ ಮನಸ್ಸುಗಾತಿನ ಆ ಬೇನೆಲು ತನ್ನಾತಿಗೆ ಕರಾದು ಬೋಪುಣಿಗೆ ಒಂದು ತೆರಿದಿನ ಕುಲ್ಪಂತಿನ ಪಾತೆರ ಒಂದೇ ಪಾತೆರನ್ನು ದುಂಬುಡ್ದಿ ಒಂದು ನಮ್ಮ ತುಳುವೆರ್ನ ಮನಸ್ಸದ ಬೇನೆನು ಬೆಸರನ್ನು ದೂರ ಸಾರಿಗರ ಬೋಡಾದ ವಿಜಯನಾಥ್ ವಿಠಲ್ ಚಿತ್ರ ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿನ ಚಿತ್ತಿನ ಮೊಡೇನ ಚಿತ್ತಿನ ಲೇಸು ಬಲೆ ತೆಲಿಪಾಲೆ ಇನಿ ಕಾನಗ 4 ಕೋಟಿ ಜನ ಯೂಟ್ಯೂಬ್ಡು ತೂದು ಒಂಜಿ ವಿಶೇಷವಾದ ದಾಖಲೆಯನ್ನು ಈ ಕಡಲ ಪುಡೆತ್ತ ತುಳುನಾಡಿಡು ಬರೆತಿನ ಚಿತ್ತಿನ ಒಂಜಿ ಲೇಸಾದ್ಲ ಲೋಕಮಾನಾದಿಗೆ ಅಂತ ತಂದುಡು ಈ ಪೊರ್ತುಡು ಈ ಒಂಜಿ ಲೇಸದ 5ನೇ ಎಸಲು ನಮ್ಮದು ಮದಿಕಡುಂಡು 5ನೇ ಎಸಲದ ಆ ಕೇರಿದ ಸುತ್ತುಡು ನಮ್ಮಲ್ಲ ಬಂದುಲೆ ಈ ಪೊರ್ತುಡು ಸಹಕಾರ ಕೊಡ್ತಿನ ವಿಕಾಸ್ ಕಾಲೇಜ್ ದಕ್ಕಲೆಗ್ಲ ಸೊಲ್ಮೇನು ಬನೊಂದು ಅಂಚನೆ ಒತ್ತುಡು ಸಹಕಾರ ಕೊಡ್ತಿನ ಅರುಣಾ ಮಸಾಲಾ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಸಿಟಾಡೆಲ್ ಡೆವಲಪರ್ಸ್ ಅಂಚನೆ ಸ್ಮರಣಿಕಾ ರಿಷಿ ಹಾರ್ಡ್ವೇರ್ಸ್ ಅಂಡ್ ಡೆವಲಪರ್ಸ್ ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಬೇತೆ ಬೇತೆ ಸಹಕಾರ ಮಲ್ದಿನ ನಮ್ಮ ಬಂಧುಲೇನು ಉಡಲಗಂತಿಡೆ ಸೊಲ್ಮೇನು ಪನೊಂದು ತೀರ್ಪು ಕೊರ್ರೆ ಕುಲ್ದಿನ ವಿಜಯನಾಥ್ ವಿಠಲ್ ಚೆಟ್ರು ಅಂಚನೆ ನಮ್ಮ ಪುಗಾರ್ಥದ ಸಂಗೀತ ನಿರ್ದೇಶಕರು ಎ ಪನ್ಪಿನ ಸಿನಿಮಾಡ್ದು ತನ್ನ ಬಿರಲ ಕೊಡಿಟ್ಟು ಸಂಗೀತ ಲೋಕನು ಉಂಡುಟಾರ್ ಮೆಮ್ಮಲ್ತೊಂದು ಪುಂಚಿತ್ತಿನ ಇನಿಕ್ಲ ಕನ್ನಡ ಸಿನಿಮಾದ ಒಂದು ಮಾಮಲ್ಲ ಪೆರಿಯ ಸಾಧಕೆ ಅದು 3 ವೈದಿನ ಸಂಗೀತ ನಿರ್ದೇಶಕರೇನ ಗುರು ಕಿರಣ್ರು ಅಂಚನೆ ಕುಡಂಜಿ ನಮ್ಮ ತುಳುಬಕ್ಕ ಕನ್ನಡದ ಮಾಮಲ್ಲ ರಂಗಭೂಮಿದ ಆಸ್ತಿ ಮಂಡಲ ತಪ್ಪ ಒಂದು ರಾಜ್ ಬಿ ಶೆಟ್ಟಿ ಮಕ್ಕಳೆಲ್ಲ ಎದುಕೊಂಡೊಂದು ಭಿನ್ನಾದಿಗಡು ಪುನಃ ಶ್ರೀಧರ್ ಬಂಡಾರ್ಲೆಲ್ಲ ಎದುಕೊಂಡೊಂದು ಸೇರ್ದಿನ ಮಾತ ಕಲಾಭಿಮಾನಿಲೆನ್ ಎದುಕೊಂಡೊಂದು ತೂ ಒಂದು ಪುಂಚಿತ್ತಿನ ನಿಕಲೆನ್ ಎದುಕೊಂಡೊಂದು ಇತ್ತೆ ಕಲಕಿ ಎದುಕೊಂಡ ಚಿತ್ತಿನ ಪೊರ್ತು ನಮ್ಮ ತುಳುನಾಡದ ಕುಡೊಂಜಿ ಪುಗಾರ್ತದ ಕುಸಾಲ್ದ ಕಲಾವಿದರ್ನ ಕೂಟ ನಮ್ಮ ಜವನೇರ್ ನಿಜಾರ್ ವಿಚಾರದಾದಂದ ಪಂಡ ಒಂಜಿ ಕಟ್ಟೆ ಜಯಂತ್ ಕಾಯ್ಕಿಣಿ ಬಂದ್ಪೇರು ಸಿನಿಮಾ ಪಂಡ ಎಂಚ ಅಂದ ಪಂಡ ಕಾಮನ ಬಿಲ್ಲಿನ ಬಣ್ಣದ ಪಟ್ಟೆಯ ಮೇಲೆ ಓಡುವ ರೈಲುಗೆ ಸಿನಿಮಾ ಪಂಡ ಹೊಸತ್ತೊಂಜಿ ಲೋಕನು ಮೂಜಿ ಗಂಟೆದಾತ ಪೊರ್ತುಡು ಉಣ್ಣು ಮಲ್ಪುಣಿ ಎಂಚ ಪಂಡ ನಿರೇಲು ಬೊಕ್ಕ ಬೊಲ್ಪುದ ನಡುಟ್ಟು ಒಂಜಿ ಹೊಸ ಲೋಕನು ಉಣ್ಣು ಮಲ್ಪುನೆತ್ತ ಪಿರೌಡು ಮಸ್ತ್ ಬೆನ್ಕೆ ಉಂಡು ಕಲಾವಿದರ್ನ ಅಂಚನೆ ತಂತ್ರಜ್ಞರನ್ನ ಬೆನ್ಕೆ ಉಂಡು ಅಂಚ ಸಿನಿಮಾ ಮಲ್ಪನ ಪೊರ್ತುಡು ಅಭಿನ ಮಲ್ಪರ ಒಂಜಾತ್ ಕಲಾವಿದರನ್ನು ಜಪ್ಪುನ ಪೊರ್ತುಡು ಅಜಪ್ಪುನ ಪೊರ್ತುಡು ಎಂಚ ಕುಸಲ್ ಬರ್ಪುಡು ಪನ್ಪಿನೇನು ನಮ್ಮ ಜವನೇರ್ ಮಿಜಾರ್ ಮುಕುಲ್ ತೆರಿಪಾರೆಲ್ಲರು ಎದುಕೊನಗ ಆಟಿದ ಸ್ವರೂಪ ಶನಿವಾರ ಸಂತೆಗೆ ಪೋಯಿ ಓಡೆ ನೀನು ಅಮ್ಮಡೆ ಓಪಿನ ಬೆದ್ರದ ಶುಕ್ರವಾರ ಸಂತೆ ಅಬ್ಬಾ
ಈ ಬೊಣ್ಣಾದು ಬುಟ್ಟಿ ಕೊಂಚ ಏತು ಬೇಲೆ ಕಾಂಡೆಲಾಕಿದ್ದು ಅಕ್ಲೆಗೆ ಗೊತ್ತಪ್ಪ ಹಾಂಡ ಹಾನುಲೆಗೆ ಇಂಚನ ಕಾಂಡೆಲ ಅಕ್ಕಿಯರು ಪುಗ್ಗಿಯಲು ಪಾಡಿಯರು ಸರ್ತ ಬೋಯರು ದಾದನ ನನ್ನ ಯಾನ್ ಬನ್ನಿ ಬೈರೇಸ್ ಒಂಜಿ ಬರಿತಿಲ್ಲದ ಕುಸುಮ ಲಜ್ಜಲ್ ಮಾರೆ ಒಂಜಿ ಫಾತಿರ್ಗ ಬನ್ನಗ ಆ ಲಾಪ್ಪೆಲ್ಲಡೆ ಬೋತಲು ಆ ಲಪ್ಪೆಲ್ಲಡೆ ಬಂದ್ರೆ ತಾನೆ ಯಾನಿದ್ದ ನೆನಪಾಪುಂಡು ಆ ದಿನ ಸುರುತುದುಲ ಈ ಓಂಗಿನ ಬುಡು ಬುಡುದು ಬರ್ಪಿ ಪ್ರೇಮದ ಜುರ ಮುಡು ಮುಡಿದು ಬರ್ಬಿಡಿ ಪ್ರೇಮ ಜ್ವರ ಹತ್ತಿ ಬೊಕ್ಕ ಡೆಂಗು ಜ್ವರ ಅಂತ ನೀವು ದೂರವತ್ತಿ ದೂರವತ್ತಿ ಪಾತರೇನಾ ಹೊಡೆದಿದ್ದಾಲಿ ಹೊಡೆದಿದ್ದಾಲಿ ಅಂದ ಒಣ ಸ್ವಲ್ಪ ಕಾಜು ಪೊಲಜ್ಜು ಮಾರದಿ ಪದಾಲ್ಪುನಿ ಕಾಡೆಗೆ ತಾಜಂಕನು ಭೋಜಂಕಿನಿ ತೊಜಂಗಿನ ಭುಜಂಕಿನ ಪಲ್ಲೆಗ ನಿಕ್ಕಿದ ಕಾಜಿಪು ಎಂಗ್ ನೂರ್ಗೆ ಬೆರಕೆ ಸರ್ಗೆ ಬೊಕ್ಕದಾದಂಬೆ ಕೋಡಿ ಎಂಗ್ಲಲ್ತ ಬನ್ನಗ ಲೇಟ್ ಆತ ಏರಿ ಬೋರಿ ಇದು ಬೋರಿ ಏರಿ ಎನ್ನ ಕಂಡನೆ ಇದು ನಿನ್ನ ಗಂಡನಿ ಬೋರಿಯಾ ಓ 6 ಬೋರಿ ಅಂಡ ಈ ರಣ ಬೋರಿ ಅತ್ಯ ನಿನ್ನ ಕಂಡನೆಗ್ ಬೋರಿಂದ ಆಯ್ಬುದಾರ ಮತ್ತೀನಿ ಅವೇನು ಗೊತ್ತು ನಮ್ಗೆ ಯಾರು ಎಂಕಲ ಇಲ್ಲ ಉಂಡತ ಊರುಡು ಪುರ ಏನ ಬಿತ್ತದ ಬೋರಿ ಕೊಂತಿರ್ಬೆ ಅಂಚ ಮಾತೇರ್ಲ ಬೋರಿ ಬೋರಿ ಲೆತ್ತದ ಅಂಚ ಬೋರಿಂದ ಲೆಪ್ಪುನ ಮಾತೇರ್ಲ ಅಂಡ ಮದುಮಾಯಿ ಬಕ್ಕೊಂಚು ಲೆಪ್ಪುನ ಕಮ್ಮಿ ಅಲ್ದಿರ್ಬೆ ಅವೆಂಚ ಈತ ಮಲ್ಲ ಜರ್ಸಿ ಬೆತ್ತಜ್ಜ ಅಲ್ಲೇ ಇದು ಅವಿಯರ್ ಬರ್ಬನಿ ಅಲ್ಲ ಬೋರಿ ಬತ್ತೀನಿ ಓ ಅವು ಬೋರಿ ಎಂಕ್ ಮಾತ್ರ ಊರ್ದಾಕ್ಲೆ ಗತ್ತ ಈಗ ಎಂಚ ಮಾರದಿ ಬೋರಿ ತಾಡುಂಡ ಎಂಚ ಬೋರಿ ತಾಡುಂಡ ಇರುವ ವರ್ಷದಿಚ್ಚಿ ಎಂಕೇ ತಾರಿಚಿ ನನ್ನ ನಿಕ್ಕುಡೆದಾಗು ಮಾರದಿ ಬೋರಿ ತಾಡುಂಡ ಅಂದ ಎಂಕ ಬೋಡಿಗೆ ಹಾಪುನು ಎಂಚ ಬೋಡಿಗೆ ಹಾಪುನು ನಿಕ್ಕು ತಾಡು ನಾಂದು ಬೋಡಿಗೆ ಆತ ಅಂದೆ. ಎಂಕ್ ಕಟ್ಟಿದಿನ ಗಿದುರ್ నుండి ಬೋಡಿಗೆ ಹಾಪುದು ಒಡೆಗೆ ನಮ್ಮ ಕಿದೆ ಮೂಲು ಬೋರಿಗೆ ಹೋಗಿದೆ ಅಂಡದಾನೆ ಸಾಯ್ತು ಬೋತಿನ ಇದೇ ಅಲ್ಲ ಬೋರಿಗೆ ಹೋಗಿದೆ ಅಂಡದಾನೆ ಇದೇ ಅಲ್ಲ ದಾಲ ಪ್ರಯೋಜನ ಚಿಂಬೆ ಅಂದ ದಾಲ ಪ್ರಯೋಜನ ಬಂದ ದಾಲ ಪ್ರಯೋಜನ ಚಿನ್ನ ಈ ನಿಕ್ಯ ನೂತು ಸಾರಿ ಬಂಡೆ ಊರ್ದಾಕಲ್ ಎದುರುಡು ಪ್ರೇಜನಜಿ ಪಂಡ್ರೆ ಬಲ್ಲಿ ಕಣ್ಣನಾನಂತ ನಿಕ್ಕಿ ಎತ್ತು ಸಾರಿ ಬಂಡೆ ಅಂಡು ತಾನೆ ನಾ ಕಾಲಿ ಕಟ್ಟದ ಕೋರಿ ಕೆಲೆತ್ತಿಂದ ಯಾವಜಿದಿ ಪೆರಡೆಲ್ ಅಂತ ಸಪೋರ್ಟ್ ಮಲ್ಪುಡು ದಾನೆ ದಾನೆ ಚಿನ್ನ ಪಕ್ಕಡೆ ಗಮ್ಮತ್ತು ಬನ್ನಿ ಎಂಕು ನಿನ್ನ ಮಿತ್ತು ಮೋಕೆಜ್ಜ ಬಲಿ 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 ಬೇಜಾರು ಮಲ್ಪೋರ್ಚಿ ಇಜ್ಜಿ ನೋಡ ಏ ಮುಂಗ್ಲ ನಮ್ದು ಜೋಡಿ ಹೇಗುಂಟ ನಿಮ್ಮ ಜೋಡಿ ಸೂಪರ್ ಹೇಗೆ ಹೇಳಂತೆ ಮಲ್ಲ ಬೆಳಗಡೆಯಲ್ಲಿ ಚನಿಲು ಬೀಳ್ದಿಲ್ಲ ಕಾತು ಸಾಯ್ತು ಬೋತಿನ ದಾದಮ್ಮೆ ಮಕ್ಕರ್ ಮಲ್ಪುನ ನಮ್ಗೆ ಮುಂಗ್ಲ ದಾದ ಎಂಕಲ ಜೋಡಿಂತು ನನಗೆ ನಂಜಾಪುಂಡ ಅನ್ನಬೆ ನದಿ ಈ ದಾಲ ಬೇಜಾರು ಮಲ್ಪೋಜಿ ಚಿನ್ನ ಆಂಡ ಇತ್ತಿದ್ದೇನೆ ನಂಜಿ ಇವ್ರು ಬಲ್ಲೆ ಚಿನ್ನ ಅರಂಟ್ಲಿ ಏ ಈ ಓಟೆ ಅರಂಟುನು ನಿಕ್ಕ ಏನಾರು ನಾ ಕಿದೆ ಆಪುನ್ಗೆ ಎಂಕುಂದು ಆಪುಜ ಅಂಚ ಅತ್ತಿಯ ಇವ್ರು ಬಲ್ಲೆ ಚಿನ್ನ ಆಂಡ ಇತ್ತಿನೇನೆ ನಮ್ಮ ಇತ್ತಿನೇನೆ ಅವಂದು ಎಂಕಲ್ ಒಂಜಿ ಕಣ್ಣೆನ ಬಿಡುದು ಒಂಜಿ ಏತ್ ಅನ್ನೆನ ಇರ್ತಿಲ್ಲ ಗೊತ್ತಿಲ್ಲ ಅಂದಪ್ಪ ಹೊರ ಮಾತ್ರ ಗಲಾಟೆ ಅಂಗಲ್ನ ಹೊರ ಏತ್ತು ಮೋಕೆಡುಲ್ಲ ಅಂದ ಬೊಕ್ಕ ಎಂಕೊಂಜಿ ಮುಂಗಿಲ ಎನ್ನ ಬಡಿದಿ ಇಂಚಪ್ಪುಡು ನಂಜಿ ಬಾರಿ ಆಸೆ ಎತ್ತನ್ಬೆ ಅಂದ ಎನ್ನ ಬಡಿದಿ ಒಂಜಿ ಚಂದ್ರ ಲೆಕ್ಕ ಪಡುಂದು ಆಸೆ ಅವೆಂಚ ಅವಿಂಚ ಚಂದ್ರ ಲೆಕ್ಕ ಹೌದೇ ರಾತ್ರಿಗೆ ಬರೋಡು ಕಾಂಡ ಸುರುತ್ತ ಬಸಿಟ್ಟು ಸಾಯ್ತು ಬೋತಿನ ಕಾಂಡೆ ಸುರೂತ ಬಸ್ಸುಟ್ಟು ಬೋರ ಯಾಂದದೆ ಲಾಡ್ಜ್ ರೂಮ್ ಅಲ್ದಿನಿ ಅಂದೆ ಲಾಡ್ಜ್ ರೂಮ್ ಅಲ್ದಿನ ದೇ ಒಂಜಿ ದೊಂಕಿ ಅನ್ನೋಡತ ಇದನ್ನು ಲಾಸ್ಟ್ ಬಸ್ ಉಟ್ಕೊಂಡೋಡು ದಾದಾ ಈರ್ನ ಚಟ್ಟ ಅತ್ತಿಗೆ ಚಿನ್ನ ಈ ಬೇಜಾರು ಮಲ್ಪೋಚಿದೆ ಬೇಜಾರು ಮಲ್ಪೋಚಿ ಎಂಕಿದಲ್ಲ ನಿನ್ನ ಮಿತ್ತು ಮೋಕೆ ಇಜ್ಜಿಂದ ಎನ್ನದಾನ ನಾ ನಿಕ್ಕಲ ಎನ್ನಲ್ಲ ಮೋಕೆಗೋಸ್ಕರ ಯಾಂದಾದ ತಾಜ್ ಮಹಲ್ ಕಟ್ಟೋಡ ಅದು ನನ್ನ ಗೋಲ್ ಗುಂಬಸ್ ಕಟ್ಟೋಡ ಓಲ ಬೊಚ್ಚಿ ದಾನೆ ಸುರೂಕು ಧರ್ಮಸ್ಥಳದ ಕಂತು ಕಟ್ಟಿಲಿ
ಓ ದೇವರೇ ಈ ದಾಯಮಾರ ಬಡಿದಿನ ವಿಷಯ ನಾಚಿಕೆಟ್ ಸೈಪಯ ಕಣ್ಣನೆ ಬಡಿದಿನ ಗಲಾಟೆಂಚಿ ಇತ್ತಿನೇ ಮಾರೆ ಕಾಲಿಂಗ ಒಂದು ವಿಷಯ ಆತಿಲ್ಯಾ ದಾದಾ ಪುರಾಣಿ ನಮ್ಮ ಪಿಕ್ಚರ್ದ ನೆಕ್ಕಬೋದಿತ್ತ ಆನಂದ ದಾದಾಂಡವು ಅಜ್ಜ ಹೌದ ನಮಗಿದ್ದೀನಿ ನಮ್ಮ ಊರಿಗೆ ಡೈರೆಕ್ಟರ್ ಬರ್ರೆ ಓ ದೇವ್ರ ಅಚ್ಚ ನಮಕ್ ಚಾನ್ಸ್ ದಿಕ್ಕ ಓ ಚಾನ್ಸ್ ದಿಕ್ಕೋಡಿ ಸಿಕ್ಬೇಕ ದಿಕ್ಕೋಡಿ ದಾದಾನೇ ಪನ್ನ ಕಾಲಿಂಗ ಆಹಾ. ಎನ್ನ ದಿಶಾ ತಿರ್ಗಿನ್ ಟ್ರೈಲರ್ ನ ಕೆಪ್ತಂಡೆ ದಿವೋಳು ಏ ಕಿಸ ತಿರ್ಗಾದಿನಿ ಮಾರೆ ಯಾನ್ ಕಿಸೆ ತಿರ್ಗಿನ ಬಣ್ಣ ಅತ್ತಿ ಬೊಕ? ಯಾನ್ ಬಣ್ಣಿ ದಾದಾ ಏನ ನಮ್ಮ ಸ್ಟಾರ್ ಆಪುನ ನಮ್ಮ ದಿಸೆಟ್ ಉಂಡು ಡಿಸೆಟ್ ಉಂಡ ಅಂಡ ಕಿಸೆಟ್ ಇಜ್ಜೆ ಅಲ್ಲ ಪನ್ನಕ ಅವೇ ಬರ್ತೀನಿ ಬಿನ್ನೇರೆ ಬಿನ್ನೇರ್ ಹಲೋ ಬಾಬಾ ಕೇಂಡ ಅಂದ ಹಳ್ಳಿಗೆ ಎತ್ತಿಯವ ದಿಲ್ಲಿಗೆ ಹತ್ತು ಮಾರೈತಿ ಹಳ್ಳಿಗೆ ಅಂದ ಪಲ್ಲಕ್ಕ ದಾದ ಅಂತಂದುಲ್ಲ ಎಂಚ ಕುಂಟಾರ್ ದುನಿಯಾ ಕುಂಟಾರ್ ದುನಿಯಾ ಕಲ್ಬಡಿ ಅಣ್ಣ ಎಂಜಿನೆ ಅತ್ತಿ ಸರಿ ಆಮೇಲೆ ಕುಂಟಾರ್ತೀನಿ ಅಂದು ಪಾದ ಕೂಡ ಅತ್ತಿ ಬಾಬಾ ನಿಕ್ಕೇನು ಏತು ಸರ್ತಿ ಬಂದೆ ಈ ಕುಂಟಾರ್ದೇರ ಬಲ್ಲಿ ಈ ಕುಂಟಾರ್ದೇರ್ನೇ ಬಲ್ಲಿ ಬೈಯಾಗ ಬತ್ತದ ಮೇರ ಅರ್ಧವೇರಿ ಬಾಬಾ ಈ ಸೀದಾ ಗೋದಾಟ ಪೋ ಬಲ್ಲು ಬಾಡೋನು ಆ ನಾಲಿಗೆ ಎಂಜಿನ ನಾಲಿಗೆ ಕೊಡಪನೋ ಬಲ್ಲು ಬಾಡ್ರಾಣ್ಯಾನ್ ಕೊಡಪನದಲ್ಲ ನಾಲಿಗಟ್ಟಿ ಅಂದ್ರೆ ಚೂರು ಪೆದಮ್ಮ ಅಂದು ಬಾಬಾ ಆಯ್ತು ಕೊಡ ಬಂದು ನೀರು ತೆಪ್ಪು ಕುಂಟುಲೇನು ಪುರ ಬಾಲ್ದಿ ಬಾಡು ಸಮಾ ಬದಲಾಡು ಬಯ್ಯ ಅನ್ ಬತ್ಬೇಕು ನಮ್ಮ ರಡ್ಡಿ ಜನ ಸೇರ್ದಿ ಕಲ್ಲಿಡಬಾರ್ದು ಕಡೆಕ ಸಾಯ್ತು ಬೋತಿಲ್ಲ ಕಲ್ಲಿಡ್ದು ಪಾಡ್ರ ಕಡೆ ಯಾ ನಿನ್ನ ಪುಂಡಿಗೆ ಅರಿಬಾಡ್ರೆ ಬನ್ಯ ಪಲ್ನಕ ಪುಂಡಿ ನಿನ್ನ ಸಾವು ಅಲ್ಲ ಬಾಬಾ ನಿಕ್ಕ ಬೊಕ್ಕ ಅಂತ ಒಂದ ಎಂಚ ಕಿಸ್ತು ನೆಟ್ಟಗೊರ್ನೆತ್ತ ಮಿಸ್ ಆಪಣ ಅಂದ್ವಾರೈತೆ ಅಣ್ಣ ಈ ಆತ ಕೇಳಿ ಕೊಡಪ್ಪನ ದೇತನು ಯಾವ್ದಾ ಎಂಚ ಕುಟೊಂಜಿ ಬೋಟ ಮಾರೈತಿ ಕೊಂಚ ಅರ್ಬುದ ನಂದು ಎಂಜ ಅರ್ಬುದ ಅಲ್ಲ ಬಾಬಾ ನಿಕ್ಕತ ದೇತನು ಹಲೋ ಕುಟೊಂಜಿ ಬೋಟ ಮಾರೈತಿ ಇಂಚಿ ಸಿಗಿಸೆ ಒಂದು ಮಾತ್ರ ಲಾಸ್ಟ್ ಗಡಿ ಗಡಿ ಕೇಂದ್ರ ಬಲ್ಲಿ ದೇತನು ಸಾಯ್ತು ಬೋತಿನ ಕುಲ್ಲ ನಿಕ್ಕುಲ್ದಾಗೆ ಕೊರ್ನಿ ಖಾಲಿ ಟೊಮೆಟೊ ಸಾರು ರೆಡಿ ಆಗ್ತೈತಿ ಐಕ್ ಒಗರ್ನೆ ಮಾಡಿ ನಿಕ್ಕ ತಣ್ಣಿ ಮೀರ್ದು ಬೇರೆ ನಿಕ್ಕು ಒಗರ್ನೆ ಬಾಡ್ರೆ ಎಲ್ಲ ಟೊಮೆಟೊ ಸಾರಿ ಆವಡ ಈ ಒಗರ್ನೆ ಎತ್ತಿ ಬುಡ್ನ ಬೇರೆ ಕೇಳ ಬಾಡ ಅಲ್ಲ ಬಾಬಾ ನಿಕ್ಕ ಬೊಕ್ಕ ಅನ್ಬೇವಾ ಅದಿಪೆ ಸರಿ ಈ ರೇಡ್ ಆತೀರ್ನಿ ಬಡಿದಿಲ್ಲ ಯಾರನ್ನ ಎನ್ನ ಏರೇರ್ನ ಬಡಿದಿಲ್ಲ ಮಾತೇರ ಅಂದನ ಮರ್ಲೇನ ಅದೇ ಅಂದನ ಮರ್ಲೇನ ಅಂದು ಯಾರೇ ಗೊತ್ತು ಸತ್ಯವನ್ಪೆ ಏರ್ನ ಬಡಿದ್ದಾರಲ್ಲ ಅಂಡಲ್ಲ ಎನ್ನ ಬಡಿದ್ದಾರಲ್ಲ ವೈವಟತ್ತು ಏತ್ ಜನ ಅಲ್ಲಿರಿ ಬರುತ್ತಿ ಬಡಿದಾರಲ್ಲ ಬಂಡ ಮರ್ಯಾದೆ ಕೊಡ್ತಿ ಬನ್ನಿ ಮಾರೆ ಬಾರಿ ಮಲ್ಲ ಸಿಕ್ತದಲ್ಲಪ್ಪ ಬಾರಿ ಮಲ್ಲ ಸಿಕ್ತದ ಅಲ್ಲಿ ತಾಂಡೆ ಲಕ್ಕಿ ಕೂಡ್ಲೆ ಅಲ್ಲಿಗೆ ಡೈಲಾಗ್ ಆಡು ಅಂಚತ್ತು ಮಾರೆ ಅಲ್ಲೇ ಲಕ್ಕಿ ಕೂಡ್ಲೆ ಡೈಲಾಗ್ ಆಡು ರಾತ್ರಿ ಜಪ್ಪುನಾಲ ಡೈಲಾಗ್ ಆಡು ಈ ದಾದ ಅನ್ಪ ಮೂರ ರಾತ್ರಿ ಅಲ್ಲಿ ಪಂಡ್ಪುನಿ ಹೆಂಗ್ ನಿದ್ರೆ ಬರ ಪುಂಜೊಂಜಿ ಡೈಲಾಗ್ ಬನ್ಲೆ పండుదల ఏం చెప్పుడు ఓ డైలాగ్ వస్తుందా కిండి మొండి కొండి కిండి మొండి కొండి కిండి ಎಂಬುದು ಕನಕನ ಕಿಂಡಿ ಎಲ್ಲ ದೇವರ ಮುಂದಿರೋ ಹುಂಡಿ ಎಲ್ಲ ಬಕಾಸುರ ಬೇಡಿದ ಭಕ್ಷ ಭೋಜನಗಳ ಬಂಡಿ ಎಲ್ಲ ಕಾಂತ ಈ ಕಿಂಡಿ ಎಂಬ ಕೊಂಡಿ ತೆರೆಯಲು ಕನಕನ ಭಜನೆ ಬೇಕಿಲ್ಲ ಯುವಕನ ಯೌವನ ಏನೆಲ್ಲ ಸುಗಂಧ ಸಂಘವೂ ಸಾಲಲ್ಲ ಲವ್ ಮಾಡಲು ನಿನ್ನಂತ ಪೀಸು ಸಾಕಲ್ಲ ಅದೇ ಬಂತಿನ ಕೊಟ್ಟಿದ್ದು ಚೇಚ ಬಂದಿಲಕ್ಕ ನಿಕುಲೇರು ನಿಂಗೆ ಗೊತ್ತಾಯ್ತು ಏರ್ ನಿಕುಲ್ ಗೊತ್ತಾಯ್ತು ಹಿಂದೆ ಸರಿ ಗೊತ್ತಾಯ್ತು ಏರಿಂದೆ ಏರು ನೀವು ಮುರಾನಿ ಇಂಗ್ಲಿಷ್ ಶಿಬಿರೋಗ ಬತ್ತಿತ್ತ ಹೆಚ್ಚಿನ ಮಾರೆ ಮಧ್ಯವರ್ಜನ ಶಿಬಿರನ ಬೊಕೆಂಚಿನ ಪಿಕ್ಚರ್ ಪನ್ಬೆ ಆಡಿಷನ್ ಕ್ಯಾಂಪ್ ಕ್ಯಾಂಪ್ ಅಂತ ಆಡೆ ಬತ್ತಿತ್ತ ಇಂದು ಈರು ಚೀಟಿ ಕೊಡ್ತು ಬರ್ರೆ ಅಂಡಾರ ಓ ಎಸ್ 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 ಅತ್ತೆ ಚೀಟಿ ಅವೇ ಮಾರೆ ಅವೇ ಪಂಡಿಲಕ ವಾಟ್ ಇಸ್ ಯುವರ್ ನೇಮ್ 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 ನೇಮ ಅಂದ ಅವು ಜನವರಿ 30 ದಾದಾ ನೇಮ ಸಾಹಿತ್ಯ ಪೋತಿನ ಆ ನೇಮ ಪನ್ನಿ ಅತ್ಯಾನು ಧರ್ಮ ನೇಮ ಎಂಜಿನ ಧರ್ಮ ನೇಮ ಮತ್ತೆ ನೇಮ್ ವಾಟ್ ಇಸ್ ಯುವರ್ ನೇಮ್ ಪಂಡ ಕಾಮನ್ ಓಡಿಯಾ ನಿನ್ನ ಪುದರ್ದಾದಂದು ಓ ಇದ್ದೇರಿ ಎನ್ನ ಪುದರ್ಗಣ್ಣ ಅಲ್ಲಂದು ಮುಂಗಿಲ ಎಂಚ ಮುಂಗಿಲ ಬಾರ್ಲಾಕಿದ ಪುದರ್ದಿತ್ತೇವೆ ಎಂಚ ಸಾರ್ ಉಂಗಿಲ ನಾನು ಆಮೇರ್ನ ಪುದರ್ ಹೆಂಗ್ ಕ್ಲೀನ್ ಗೊತ್ತಾನ ಎಂಚ ತಿಮಿಂಗಿಲ ಬೊಕೆಂಚಿನ ಉಂಗಿಲ ಬಾಲೆ ಅಂತ ಪುರ ಪುದರ್ದಿ ಒಂದು ಪಂಡಿಲ ಕೈ ದಾದ ಮಲ್ತೊಂದುಲ್ಲ ಎಂಚಿನ ಮರ ಸೈನೆಟ್ ಉಂತೊಂದೆಪ್ಪನ ಅವತ್ತು ಈ ಬೇಲೆ ಮಿನಿ ದಾದ ಮಲ್ತೊಂದುಲ್ಲ ಬೇಲೆ MBA ಮಲ್ತೊಂದುಲ್ಲ
ಎಂತ MBA ಓ ರಾಮ ದೇವರೇ ಮಾಸ್ಟರ್ ಆಫ್ ಬಿಸ್ನೆಸ್ ಅತ್ತಪ್ಪ ಬುಗ ಎನ್ನ ಮಲ್ಲಿಗಟ್ಟೆಡು ಬೊಂಡದ ಅಂಗಡಿ ಸಾಯಿಸ್ಬೋದಿನ ಬಗೊಂದೀರು ಅವು ಬೊಂಡ ಮಾರನೆ ಅತ್ತತ್ತಿ ಸರಿ ಇರಿ ಕುಡೊಂಜಿ ಜನನ ಅಂತಾರ್ಥ ಆರ್ಟಿಸಿ ಬೋಡು ಎಂಚ ಆರ್ಟಿಸಿ ನಿಖಿನ ಜಾಗದ ಮಿಂದಲ್ಲ ಕೇಸು ಅಂತತ್ತಿ ಬೊಕ್ಕೆಂಚಿನ ಆರ್ಟಿಸ್ಟ್ ಎತ್ತವ್ ಆರ್ಟಿಸ್ಟ್ ಎಂಚ ಪನ್ನ ಆಂಟಿ ಆರ್ಟಿಸ್ಟ್ ಆಯ್ತು ನಿನ್ನ ಈತ ಕೇಳಿದ ಆರ್ಟಿಸ್ಟ್ ಯಾರು ಬರ್ಲೇರಕ ಪನ್ನ ಕರೀರ್ನ ಬುಧರೇಂಜ ಅನ್ನ ಕಾಲಿಂಗೆ ಮಾಲಿಂಗಿ ಮಾಲಿಂಗೆ ಶ್ರೀಲಂಕಾಡಿ ಬೊಕ ಕಾಲಿಂಗೆ ಕಾಲಿಂಗ್ ಎಂಡದಾನೆ ಮಾಲಿಂಗ್ ಎಂಡದಾನೆ ಲಿಂಗೊಂಡತ್ತ ಸರಿ ಆ. ಲಿಂಗ ಇತ್ತಿನೆಟ್ಟು ಕಾಲಿಂಗ ಇಜ್ಜಿಂಡ ಶ್ರೀಲಿಂಗ ಬಾರಿ ಸರ್ಲೇರು ಪಂಡಿಲಕ್ಕ ಕೀರಿ ಟಿವಿ ಮಿನ್ನಿದಲ್ಲ ವೈದಾರ ಟಿವಿ ಬರ್ರ ಎಕ್ಕಲೇನಾ ಮತ್ತೆ ಪೇತಮ್ಮ ಅಂಚತ್ತೆ ಟಿವಿದ ಉಳ್ಳಾರ್ದು ಮಿಂದಲ್ಲ ವೈದಾರ ಹೆಚ್ಚು ಸರಿ ಹೌದಾನೆ ಯಾಕಲ್ಲ ಟಿವಿ ಎಲ್ಲಿಯ ಒಟ್ಟು ರಾಶಿ ಬಾತಿರ್ರಿ ಪಂಡಿಲಕ್ಕ ಯಾನೇರು ಗೊತ್ತಾಂಡ ಹೆಚ್ಚು ಸರ್ ಯಾನೇರು ಗೊತ್ತಾಯ್ತ ಮಾರಿಗುಡಿ ಬೆತ್ರದ ಸಾಯಿಸ್ತು ಗೋತಿನ ಇಂಚಿನ ಬೆದ್ರದ ಬೆದ್ರದತ್ತೆ ಅಪನ್ನ ಉರುವದ ಎಂಚಿ ಸಾವಿಯ ಉರ್ವದಲ್ಲ ಬೆದ್ರದ ಯಾ ಮಾರಿಗುಡಿ ಬಂಡ ಡೈರೆಕ್ಟರ್ ಫಿಲ್ಮ್ ಡೈರೆಕ್ಟರ್ ಮಾರಿಗುಡಿ ಓ ರಾಮದೇವರೇ ಡೈರೆಕ್ಟರ್ ಮಾರಿಕೊಡಿ ಬಣ್ಣ ಈರ ಬಿತ್ತ ಜುವಾಯಿನಿ ಸರಿ ಆಪಣಿ. ಜಾನೀರ ಬಾರಿ ಮಲ್ಲ ಅಭಿಮಾನ ಸರಿ ಅಂದ ದಾತ ಬನ್ಪರ್ ಸರಿ ದನೆ ಈರ್ನ ಒಂಜೆ ಒಂಜಿ ಪಿಕ್ಚರ್ ಬುಡಂದ ತೂಪೆ ಸರೇನೆ ಅಂದ ಮುರಾಣಿ ಒಂಜಿ ಹೊಸತ್ತು ಪಿಕ್ಚರ್ ಬತ್ತಲದ ಸರಿ ಹಾ. ಆಯ್ತು ಒಂಜಿ ಟೈಟಲ್ ತೂತೆ ಸರಿ ಸೂಪರ್ ನಿನ್ನ ಕೆಪ್ಟನ್ ಅದಿಯೋಡು ಟೈಟ್ ಅದೇ ನಿಗೆ ತೂತೀನಿ ಟೈಟಲ್ ಅತ್ತವ್ ಟೈಟಲ್ ಪಿಕ್ಚರ್ದ ಪುದಾರ್ ಪಿಕ್ಚರ್ ದ ಬುದಾರಿ ಉದಾರ ಉದಾರ ಮಾತು ಸೋಗದ ಪಿಕ್ಚರ್ ದ ಬುದಾರ ಪನ್ ಎಂಚ ಬುದಾರಿ ಹಾ. ತೂಪಿನೋರಿ ತುಮ್ಮುನೋರಿ ಮಾರ್ಲ ಮಾರಡಿಕ್ಕೆ ಅವ್ ತೂಪಿನವ್ರಿ ತುಮ್ಮನಿಯವ್ರು ಎತ್ತು ತೂಪಿನವ್ರು ತುಮ್ಮನಿಯವ್ರು ಎತ್ತು ಬಕೈನೆ ತುಯಿನಾಯ್ನೆ ತುಂಬುನ ಸಾಹಿತ್ಯ ಬೋತಿನ ಹಾಕಲ ಆ ಪಿಕ್ಚರ್ ದ ಬುದಾರ್ ಏತು ಶೋಕೊಂಡು ಆ ಪಿಕ್ಚರ್ ದ ಬುದಾರ್ ಎಂಚ ಎಂಚ? ತೂಪಿನಾರ್ ತೂಪು ಜೇರಿ ಎಂಚ ತೂಪಿನಾರ್ ತೂಪು ಜೇರಿ ಇತ್ತ ತೂಪಿನೇನೆ ತೂಪುಜೇರಿ ಹಾ. ಬಕ ಈರ್ನ ತೂಪೇರ ದಾದ ಪಿಕ್ಚರ್ ಒಂಚೂರು ಜನ ಮಾತ್ರ ಈ ಸರಿಜರ್ ನಿಗಳು ಪಂಡಿಲಕ ಇತ್ತೆ ನೆಕ್ಸ್ಟ್ ಎಂಕೊಂಜಿ ಪಿಕ್ಚರ್ ನಿಗಳು ಬೋರ್ಡು ಅಂಚಾದ ಪುನಃ ಕೆಲವು ಕ್ವಶನ್ಸ್ ಬರ ಏನುವೆ ಪಂಡಿಲಕ ಇರ ಮಿಮಿಕ್ರಿ ಆಪುಂಡ ಇಜ್ಜಿ ಏನ್ ಕಾಪಿಸಿ ಸರ್ ಇರೇ ಗಂಟಲ್ದ ದೇವರನ ಅಪ್ಪ ಗಂಟಲ್ದ ಇಂಕ ಅವು ಆರನೇ ಆಪುಜಿ ಇರೆಗ್ ಮಿಮಿಕ್ರಿ ಆಪುಂಡ ಇರೇ ಗಂಟಲ್ದ ಆಪುಜಿ ಇಂಕ ದಾದ ಅವೇ ಕಿರಿಕಿರಿ ಕಿರಿ ಕಿರಿ ಅತ್ತನ್ನ ಮಿಮಿಕ್ರಿ ಒಂಜಿ ಅನುಕರಣೆ ಅಂಜ ಅಂಜ ಬಂಡ ಅಂತ ಮಾಡ ಗೊತ್ತಾಯ್ತಾ ಇತ್ತೆ ಒರಿಯಲಕ ವಾಯ್ಸ್ ತೆಪ್ಪಣಿ ಮಲ್ಲಿಗೆ ಇತ್ತೆ ಒಂಜಿ ರಾಜ್ಕುಮಾರ್ ನಮ್ಮ ವೇದಿಕೆಗೆ ಬರ್ತಾರೆ ಎಂಚ ಬರ್ತಾರೆ ಏನಪ್ಪ ನವೀನ್ ಶೆಟ್ರೆ ಹೇಗಿದ್ದೀರಾ ಬಹಳ ಒಳ್ಳೆ ಕಾರ್ಯಕ್ರಮ ಹಾ ತುಂಬಾನೇ ಖುಷಿ ಆಗ್ತಾ ಇದೆ ಹಾ ಹಾ ಅಂತ ಮಾತಾಡ್ತೇನೆ ಇಂಚೆನೆ ನಮ್ಮ ಶಂಕರ್ನಾಗ ಮಾತಾಡ್ತಾರೆ ಅಂತ ಮಾತಾಡ್ತೇನೆ ನಮಸ್ಕಾರ ಒಳ್ಳೆ ಕಾರ್ಯಕ್ರಮ ಬರಲಿ ತೆಲುಪಲೆ ತುಂಬಾ ಒಳ್ಳೆದಾಗಿದೆ ಇಂಥ ಕಾರ್ಯಕ್ರಮ ಮಾಡ್ತಾ ಇರಿ ಅಂತವ್ರಿಗೆ ಹಾರ್ಸ್ ಆಫ್ ಒಕ್ಕ ನಮ್ಮ ಪ್ರಭಾಕರ್ ಭಾರಿ ಡೇಂಜರ್ ಅವ್ರ ಭಾತಿಯರ್ ನೇಚೂರು ಬೆಚ್ಚೋಡೆ ಎಂಚ ನಾನು ಪ್ರಭಾಕರ್ ಬರೇ ಪ್ರಭಾಕರ್ ಅಲ್ಲ ಟೈಗರ್ ಪ್ರಭಾಕರ್ ನೆಕ್ಸ್ಟ್ ನಮ್ಮ ರವಿಚಂದ್ರನ್ ಅವ್ರ ಮುಂಕುಡು ಬಾತಿರೋರು ಬಾಡಿ ಬಾತಿರೋರು ಅಂತ ಗೊತ್ತಾಗ್ತೀನಿ ಆರ್ ಬಾತಿರ್ ನಮ್ಮ ಊರಂತ ಒಂದೇ ಡೈಲಾಗ್ ಎಂಚ ಇದು ಒಂದು ಸ್ಕೂಲ್ ಅಂತ ಇದ್ರೆ ದೊಡ್ಡದಾಗಿರುತ್ತೆ ಅನ್ಕೊಂಡೆ ಇಷ್ಟು ಸಣ್ಣದೊಂದು ಸ್ಕೂಲ ಪಡೆದ ಅಂಜ ಬಾತಿರ್ಲಿ ನೆಕ್ಸ್ಟ್ ನಮ್ಮ ಲೋ ವಾಯ್ಸ್ ಬಜಿ ಎಲ್ಲೆ ವಾಯ್ಸ್ ಏರ್ನ ಶಿವರಾಜ್ ಕುಮಾರ್ನ ಆರ್ ಬಾತಿರ್ದು ನೆಂಚ ಬಾತಿರ್ತೀರು ನಮಸ್ಕಾರ ನನ್ನ ಹೆಸರು ಶಿವರಾಜ್ ಕುಮಾರ್ ಅಪ್ಪಾಜಿ ಒಬ್ಬನ ಮಾತಾಡ್ತಾರೆ ಒಳ್ಳೆ ಕೆಲಸ ಮಾಡಬೇಕು ಒಳ್ಳೆ ಕೆಲಸ ಮಾಡಿದ್ರೆ ಆ ಪರಮೇಶ್ ಬರ್ತಾರೆ ಇಲ್ಲಿ ಬಂದಕ್ಕೆ ಧನ್ಯವಾದ ಶುಭ ದಿನ ಎಂಚಿನ ಭಾಳ ಬೇರೆ ಇಂಕಿಲ್ಲ ಸ್ಥಾಪಿಸಿ ಲಾಯ್ಕ್ ಆತನು ಅಂಡ ಶಿವರಾಜ್ ಕುಮಾರ್ನ ವಾಯ್ಸ್ ದಾನೆ ಅಂಚ ಅರೆಗಾನಿ ಸೀತಾದಿತ್ತು ಅರೆಗ ಆನಿಸಿ ತಾತಿನತ್ತು ಎಂಕಿನಿ ದೊಂಡವೆ ಅಂಚ ಅಂಚಿನ ಬರಕತ್ತೆ ಅಂಚ ಇರದಾಲ ನಾಟಕ ಗೀಟ ಕಡು ಅಂಚಿನ ಮಿಮಿಕ್ರಿ ಗೊತ್ತು ನನಗೆ ಮಿಮಿಕ್ರಿ ಗೊತ್ತಲ್ಲ ಅಂಚನೆ ಹಾ. ಅಂಚಿನ ಗೊತ್ತಿಜ್ಜಿ ಹಾ. ಅವು ಒಂಜಿ ನೆಟ್ ಟಿವಿ ನೈನ್ ಒಂಜಿ ಬರ್ಪನತ್ತೆ ಪತ್ತಾರಂಟಿಗೆ ಓ ಕರೆಂಟ್ ಕರೆಂಟ್ ಅತ್ತನ್ನ ವಾರೆಂಟ್ ಅಂದು ವಾರಂಟಿ ಹಾ. ವನ್ನ ಐಟೊಂಜಿ ಆಜನ ಒಂಜಿ ಅಬತ್ತರ ಬಾಡು ತೂಂಡ ಹಾ. ನೀ ಎಂಚ ಗೊತ್ತನೆ ಎಂಚ? ಸುರುಕು ಹಾ. ಮ್ಯೂಸಿಕ್ ನೋಡಿ ಸ್ವಾಮಿ ನಾವು ಇದ್ದಕ್ಕಿದ್ದಂತೆ ಅಲ್ಲಿ ವಿಸ್ಮಯವೇ ನೋಡದೆ ಬಿಟ್ಟಿತು. ಅಲ್ಲಿ ಜನರೆಲ್ಲ ಗಾಬರಿಗೊಂಡು ನೋಡ್ತಿದ್ದರು. ಅಲ್ಲಿ ಜಂಟಲ್ ಮ್ಯಾನ್ ತರ ನಿಂತಿರುವ ವ್ಯಕ್ತಿ ಬೇರೆ ಯಾರು ಅಲ್ಲ, ಆತನೇ ನಟೋರಿಯಸ್ ಕಿಲ್ಲರ್, ಆತನೇ ಈತ. ಓ ಮಾರಿ ಹೆಂಗ್ ಕೈ ತೊಂದು ಮಾಡ ಈತ ಬಂದದ್ದು ಆನ ಡೈಲಾಗ್ ಎಂಚಾತನು
ಇರ್ನದನ್ನ ಸತ್ಯ ನಿಕ್ಕಂತ ಬಾರಿ ಖುಷಿ ಅವ್ನು ಬಾರಿ ಎಂಜಾಯ್ ಮಾಡ್ತಂದಿಲ್ಲ ನಾವು ಬೋಡಿ ನಂಗೆ ಇತ್ತೆ ಈ ನಾಟಕ ಗೀಟ ಕೊಡ ಮಿಂದಾಲ ಮಲ್ದಾರ ಇಂದು ನಾಟಕ ಮಲ್ತೆ ಗೀಟ ಮಲ್ತಿದ್ದೇನೆ ಅಂತ ಅತ್ತ ನಾವು ಕೆಲವೊಂದು ಆಡು ಭಾಷೆ ಬರ್ಪುಣಿ ಏಡದ ತಿನ್ನ ನಮ್ಮಿರ್ನ ಅಂದು ನಾಟಕ ಹಾ. ಈರ್ ದಾದ ಬಂದ್ ಬರ್ತಾರೆ ನಾನೇ ನಾನು ನಾಟಕ ಎತ್ತೈತೆ ಮಲ್ಲ ರೋಲ್ ಮಾಡ್ತೇ ಸರ್ ಅಂದ ಇಂಚಿನ ಸರ್ ಮೈನ್ ರೋಲ್ ಸರ್ ವಾ. ನಾನು ಮಲ್ತಿನ ಆ ಮೈನ್ ರೋಲು ನಟ್ಟು ನಾಯನ ಮೈನ್ ರೋಲ್ ಬಂದ್ಪ ಮಾರೆ ನಟ್ಟು ನೇನು ಒಂಜಿ ರೋಲ ಸರ್ ಹಾ. ನಟ್ಟನೆ ಬಂದ ಆತ ಸಸರ ಮಲ್ಪಚ್ಚಿ ಸರ್ ಹೌದಾನೆ ಈರ್ ದಾದ ಬಂದ್ ಬರ್ತಾರೆ ದಾನೆ. ನಾನು ಸ್ಟೇಜ್ ನಿಂಚೆ ಆಕ್ಟಿಂಗ್ ಮಲ್ತೊಂದಿಲ್ಲ ಹಾ. ಸಭೆಕ್ಕೆ ನಟ್ಟರೆ ಪೋಪುನೇ ತಟ್ಟಿ ಮೂರ್ನ ಬೆಟ್ಟಿ ಪೆಟ್ಟು ಬುರಿ ನತ್ತಿ ಬೊಕ? ವಾ ತಾಟಿ ವಾ ವಿಸಿಲಿ ಅಂಚ ಅಂಚ ಆ ರೋಲ್ ಇನಿಕ್ಲನ ಜನಕಲು ನೆನಪು ದೀತೇರಿ ಹಾ. ಯಾನು ಸಾಧಿನ ಬೋನ ಲೆಪ್ಪೆರೆಂಚ ಎಂಚ ನಟನೆ ಬತ್ತೆ ನಟ್ಟನೆ ಬತ್ತೆ ನತ್ತಿ ಬೊಕ? ಇರ್ನ ರೋಲ್ ಸೂಪರ್ ಒಂಜಿ ಆಕ್ಟಿಂಗ್ ಬೋರ್ಡ್ ಅಂಚ ಖುಷಿ ಆಪಣ ಇತ್ತನಿಕಲೇನು ಯಾನ್ ಪಿಕ್ಚರ್ ಪಾಡ್ನೆಟುಲ್ಲೆ ಇತ್ತೊಂಜಿ ಯಾನು ಪೌರಾಣಿಕದೊಂಜಿ ವಿಷಯಕ್ಕೆ ಬರ್ಪೇನೆ ಪೌರಾಣಿಕದ ನಿಕಲ್ ಮಲ್ತು ತೋಚ್ಪಾಡು ಒಂಜಿ ಕೌರವೇ ಒಂಜಿ ಪಾಂಡವರೇ ಚಲ್ಲು ಮಲ್ತದ ಪನ್ಪುನಂಚಿನ ಒಂಜಿ ಸನ್ನಿವೇಶ ಅಂದು ನಂಜಿಡಿ ನಂಜಿಡತ್ತು ಬೊಕ? ಉಷ್ಣು ನಂಜಿಡಿ ಪುರ ಚಾಪ್ ಗೊತ್ತಂಡತ ಪನ್ಪುನಂಚಿನ ಸಂದರ್ಭ ಸಮಾತುಲೆ ಇತ್ತೆ ಈ ಮೇಟ್ ಪಾಂಡವರುಲ್ಲೆರು ಜಿಲ್ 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 ಈ ಮೇಟ್ ಕೌರವರುಲ್ಲೆರು ಜಿಲ್ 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 ಈ ಮೇಟ್ ತಾನೆ ಜಿಲ್ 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 ಜಾಸ್ತಿ ಎಂಚ ಈ ಮೇಟ್ ತಾನೆ ಜಾಸ್ತಿ ಪಾಂಡವರಲ್ಲಿ ಜಾಸ್ತಿ ಕೌರವರು ಇದ್ದಾರೆ ಅಂಚ ಇತ್ತೆ ಪಾಂಡವರ ಎತ್ತಿನಡೆ ಕೌರವೇರು ಬರ್ಪೇರು ಎಂಚ ಎಂಚ? ಡಿಗಿ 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 ಆ ಕೌರವರು ಬುಲೆಟ್ ಇಡ್ ಬರ್ಪುನಿ ಬುಲೆಟ್ ಹತ್ತು ಮಾರೆ ಮಗ ಟಿಕ್ ಟಿಕ್ ದಾದ ಆ ಮ್ಯೂಸಿಕ್ ಅವೇರ್ ಬಡ್ನಿ ಅವಾಕಲ್ ಬಾಡುವೆ ಆ ಪಾಂಡವೇರು ಎಂಚ ಪಾಂಡವರು ಪಾಂಡವರ ಹತ್ತು ಪಾಂಡವರ ಹತ್ತು ಓಕೆ. ಕೌರವೇ ಪಾಂಡವೇರ್ ಲತ್ತ ಕೌರವೇರ್ ಲತ್ತನ್ನ ನಮ್ಮ ಮ್ಯೂಸಿಕ್ ತ ರೋಷನ್ ಪಾಡ್ವೇರ್ ಮ್ಯೂಸಿಕ್ ತ ರೋಷನ್ ಪಾಡ್ವೇರ್ ರೋಸಂಡ ಮ್ಯೂಸಿಕ್ ಬಾಂಡ ಕರೆಕ್ಟ್ ಪಾಡ ಬನ್ನಿ ಹೌದಾನೆ ಒಂಜಿ ಚೂರು ತಾತನ ನೂತಂಜ ನನ್ನ ಎರಡೆರಡು ತಿನ್ಪುಣಿ ಬಾರಿ ಅಡ್ಡಲ್ಲೈ ಅಂಚಾದ ಪುನಾಗ ಅಂಚಿನೊಂಜಿ ಡೈಲಾಗ್ ದಾದ ಒಂಜಿ ಕೌರವೆ ಒಂಜಿ ಗತ್ತಡು ಪೋದೊಂಜಿ ಪನ್ಪೆ ಪಾಂಡವೆರಡ ಎಂಚ ಎಂಚ ಪಾಂಡವರು ಮಹಾ ಸಮರ್ಥರೇ ನಟನ್ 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 ಅಂಚಿನ ಡೈಲಾಗ್ ಈ ಪನೋಡು ಯಾನ? ಈತ ಕೌರವೆ ನಲ್ಕನು ಉಲ್ಲ ಮಾತ್ರ ಆಂಡ ಸುರುಕೆಂಗಿ ನಿನ್ನ ವಾಕಿಂಗ್ ಸ್ಟೈಲ್ ತೋಡು ನಡಪುನ ಈ ನಡಪನ ತೋಡೆಂಗಿ ಬರಿಗೊಂದು ಯಾನ ಕೌರವಡ ನಡಪೆರೆ ಬನ್ನ ಜಿಬಿಲಿಗೊಬ್ಬರೆ ಮಂಡ್ಯ ಸರಿಜನ್ನ ಸರ್ ಕೌರವಗ ಕಲ್ಲೋ ತಾತನ ಧರ್ಮ ಇರ್ನ ಇತ್ತೆ ಗೊತ್ತುಂಡ ಇತ್ತ ಗತ್ತುಡುಂತೊಡೊಂಜಿ ಎಂಚ ಒಂಜಿ ಗತ್ತುಡುಂತೊಡು ಇತ ಯಾನುಂದು ನಾತ್ ಮಲ್ಲ ತಿಕ್ಕುನ ದಾದಾ ಬಿತ್ತಿ ಗತ್ತನ್ನ ಒಂಜಿ ಗತ್ತುಡುಂತೊಡು ಗತ್ತುಡುಂತದು ಓ ತೆಲಿಪೋಡು ತೆಲಿಬೋಡು ತೆಲಿಪೋಡು ತೆಲಿಬೋಡತೆ ತೆಲಿಪೋಡು ಯಾನ ಕೌರವ ಅಂತ ತಿಳಿಪೆರೆ ಬನ್ನಿ ಹುಲೇನ ಎಂಚಿನ ಮಾರ ಒಂಜಿ ಅಟ್ಟಾಸದ ತೆಲಿಕೆ ಅವೆಂಗ ಬಂಗಾಪುನು ಓ ಅಟ್ಟೋಬ ತೆಲಿಪೆರೆ ಅಕ್ಟೋಬರ್ ತೆಲ್ಪೆರೆ ನಿನ್ನ ಕುಟುಂಬದ ಕೊಲ್ಲುಲ್ಲೇರ ಅಲ್ಲ ಅಕ್ಟೋಬರ್ ಒಂಜಿ ಗತ್ತದ ಗಡಿ ಅಂತ ಹೇಳ್ತೆ ಏನ್ ತೆಲ್ತಿಲಕ ಅಂಚ ಗೊತ್ತಾಂ ಗೊತ್ತಾಂ ಇದ್ದದಲೆ ಅಂಚ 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 ಎಲ್ಲ ತಾಪ್ತೀನಿ ಪಕೀರ್ ಬಂಡರ ಅಂಚ ಅಂಚ ಅವು ಯಾರು ಮನ್ನ ಈ ಬರ್ನ ಅಜ್ಜಿ ಈ ತೆಲ್ತದ ಎಕಡ್ ಬಣ್ಣ ಡೈಲ ಬಂಡ್ರೆ ಎಕಡ್ ಬಣ್ಣ ಇತ್ತ ಅನ್ಬದಲೆ ಪಾಂಡವರು ಮಾಂಸ ಮಾರ್ತಾರೆ ಸೈತ್ ಪೋತಿನ ಪಾಂಡವರು ಒಲ್ಲ ಮಾಂಸ ಮಾರ್ಬೇರೆ ಪಾಂಡವರು ಒಲ್ಲ ಮಾಂಸ ಮಾರ್ಬೇರ ಪಾಂಡವರ ಹತ್ತು ಕೌರವರ ಪಾಂಡವರು ಕೌರವರು ಮಾಸ ಮಾರ ಕುಲಿಂಜ ಕೋರ್ದಂಗಾರಿ ದೀತಿಲೆ ಮಾಸ ಮಾಡ್ತೀನಿ ಆರ್ರಕ ಆತು ಸೊಕದೊಂದು ಪೌರಾಣಿಕದೊಂದು ನಿಖಿಲ ಮಿನಿ ಮಾಲ್ಪಂಡೆ ಹ್ಯಾಂಪ್ ಇಟ್ಟು ಸೈಡವನ್ನ ವಿಷಯದಾದ ಮಹಾ ಸಮರ್ಥರೆ ಎಂದಕ್ಕೆ ಪಾಂಡವರ ಎಂಕ ಸರಿ ಸಾಟಿ ಅನ್ ಅವ್ರು ಚೌಕೆಯನ್ನ ನಿಖಿಲೆಗ ಒಂದು ಪಂಡಿಲಕ ಈ ಧರಣಿ ಮಂಡಲ ತೂತಾರ ಯಾನು ಮರಣಿ ಪುಲ್ಯ ಮುಟ್ಟ ನಾಗಮಂಡಲ ದೂತೆ ಏನ ಅಲಕ್ಕ ಪೆದಮ್ಮನ್ ಅವತ್ತೇ ಧರಣಿ ಮಂಡಲ ಪಿಲಿತಲ ಪೆತ್ತದಲ ಮಾಚಿ ಮಾಚಿ ನಕ್ಕಿನೈ ಯಾಕನೆ ಗೊತ್ತಾನೆ ಓ ಒಂದು ಅವು ನಕ್ಕಿನ ಆಯ್ತಾ ಯಾಕನೆ ಯಾಕನೆ ನಮ್ಮದು ಬೇತೆ ಎಲ್ಯ ಬೇತೆ ಅವ ಮಲ್ಲ ನಮ್ಮ ಎಲ್ಲಿ ಆಯ್ತಾಯ್ತು ವಿಷಯ ಬನ್ಪೆ ಇತ್ತ ಸುರುಕು ಈರ್ ಪಿಲಿ ಬಾಡು ರಾಮದೇಪುಡೆ ಪಿಲ್ಲಿತ ಪಣ್ಣಾಕಾರ
ಆತ್ಮಕ ಇನ್ವಾಲ್ವ್ಮೆಂಟ್ ಆದ ಅವತ್ತು ಒಂದು ಪಿಕ್ಚರ್ ದ ಬಿಲಿ ಪಿಕ್ಚರ್ ದ ಬಿಲಿ ಪಿಕ್ಚರ್ ದ ಬಿಲಿ ನನ್ನ ಇರು ಕಾಲಿಂಗೆ ತೀರ್ ನನ್ನ ಬಿಲಿ ಕಾಲಿಂಗ್ ಯಾನ್ ಬಿಲಿ ಯಾರಪ್ಪ ತಾಲೂಕು ಆಫೀಸ್ ಬೋದು ವರ್ಪೆ ದೇ ಅವಳೆನ್ನ ಆಧಾರ್ ಕಾರ್ಡ್ ಕಾಲಿಂಗ್ ಏನುಂಡು ಐನು ಬಿಲಿ ಮಲ್ತ ವರ್ಪೆ ಎಂಚಿನ ಮಾರ ಪೂರ ನಿಖಿಲ ಖುಷಿ ಪ್ರಕಾರ ಅಂಕದಾಲ ಮರ್ಯಾದೆ ಇಷ್ಟ ಪಿಕ್ಚರ್ ದ ಬಿಲಿ ಆತೆ ಪಿಕ್ಚರ್ ದ ಯಾ ಪಲ್ಲ ಕಾಲ್ಕೊಡು ಸರ್ ಈ ಪೆತ್ತ ಈ ಪೆತ್ತ ಆಯೆ ಪೆತ್ತ ಆಯೆ ಪೆತ್ತ ಈ ಬಿಲಿ ಬಾದೆ ಸರ್ ನಾನೇ ಅವು ಪೆತ್ತನ ಬೊಕ ಅವು ಬೋರಿ ಒಕ್ಕ ಈ ಲೆಂಚಿನ ಮಾರ ಒಟ್ಟ ಸಿನಿಮಾ ಪೆರಾಲಿ ಯಾನ್ ಪೆತ್ತನ ಈ ಪೆತ್ತ ಇತ್ತ ಸುರೂಕು ಪಜ್ಜಿರ್ತಿ ನೋಡು ಇವತ್ತು ಎತ್ತರುಂಡಿ ಬಾಜಿರಿ ಆಯ್ತು ಬೋತಿನ ಪಿಲ್ಲಿ ಬಜ್ಜಿರ್ತೀನಿ ರಜ್ಜಿ ಬಿಲಿ ಬಾಜಿರ್ ತಿನ್ರೆ ಉಂಡು ಹೌದಾ ಈಗ ಬಿಲಿಕ್ ಬಂಜಿವೇನೆ ಬಲೆ ಪಿಲಿಕ್ಕೆ ಬಂಜುವೆ ನಾಪುಜಿ ಹೌದಾನೆ ಐದು ತುಂಬಿ ಚಿಮ್ನೆ ಬರ್ತಾವೆ ಚಿಮ್ನೆ ಹತ್ತಿ ಓಮ ಸತ್ತು ಕೋಪುನ ನೆಟ್ಟೆ ಪಾಡೆಂದು ಬಗಂಚಿನ ಈ ಪೆತ್ತ ಮಾರೆ ಈ ಪೆತ್ತ ಬೋದು ಪಜಿರ್ತಿ ನೋಡು ಗುಡ್ಡೆಗೆ ಕಾಡಿಗೆ ಬರ ಬೋದು ಪಜಿರ್ತಿ ನೋಡು ಧರಣಿ ಮಂಡಲ ಮಧ್ಯದೊಳಗೆ ಬೆರೆಯುತ್ತಿಹ ಕರ್ನಾಟ ದೇಶದೊಳಿರುವ ಕಾಳಿಂಗನೆಂಬ ಕೊಲ್ಲನ ಪರಿಯ ನಿಂತು ಹೆಚ್ಚಿನ ಅವನಿಗೆ ಇನ್ವಾಲ್ವ್ಮೆಂಟ್ ಇಲ್ಲ ಗೊತ್ತಾವ ಪೆತ್ತ ಅಂತ ಗ್ರಿಪ್ಪುಡಿ ಗ್ರಿಪ್ಪುಡಿ ಪಾಡು పోయి పజిర్ తినే ఈ పజిర్ తినరా పోడు ఎన్న గొత్తుందా ఆమెట్ పజిర్ తిన్నాక పెద్ద పజిర్ తిన్నాక ఈ దాదా పోడు ఈ పిలి ఈ బొక్క పోదు అటాక్ మల్పరండు సరే ఈ పెద్దడ దాదా తినరా అంತೀನಿ పజిర్ అలా కట్లే తినిపిని రైతు పోతిల ఈ దాదా తినిపిని పజిరి ఇందా యా దాదా అంತೀನಿ పజిర్ను బాయిడు తినోడు బాయిడు తిని రాబుజీ అవుదానే ఐటు ముల్లెత్తిని ఐక్ పెట్టి తిని వావంజి అహంకాರದ పెద్ద మారే సరే పజిర్ను పెద్ద కైటి తినిపిని అని సురు ಎಂಜನ ಒಟ್ರಾಸಿ ಬಾತೇರಿ ಗೊತ್ತಿ ಜನ ಡೈಲಾಗ್ ಮಂಟ್ರಾಯ್ ಮಂಟ್ಪನೆ ಬಿಲ್ಲೋಡು ಇತ್ತ ಪೆತ್ತಲ್ಪ ಪಜಿರ್ ತಿನೋಡು ಅಪ್ಪ ಪಿಲಿ ದಾದ ಅನ್ಕೊಡು ಪಿಲಿ ಪೋದು ಅಟ್ಯಾಕ್ ಮಾಡ್ತಾರೆ ಓ ಯಾನಿ ನಾನು ತಿನ್ಪೆ ಒಂದು ಯಾನಂತೆ ಪಜಿರ್ ತಿನ್ಪೆ ಅತ್ತೆ ಪೂರ ನಿಖಿಲ್ನೇ ಖುಷಿ ಪ್ರಕಾರ ಮಲ್ಪುಣ್ಯ ಮರೆ ಒಂದು ಡೈರೆಕ್ಟರ್ ಮರ್ಯಾದೆ ಇಜ್ಜೆ ಪಿಲಿ ಮಾರೇಕ ಪಿಲಿಗೆ ಬೋಡಿಯೋಡು ಪಿಲಿಗೆ ಬೋಡಿಯೋಡ ಪಿಲಿಗೆ ಬೋಡಿಯೋಡು ಬೋಡಿದ ಬಲಿಬೋಡ ಬಲ್ಪುಣಿ ಓಡೆ ನೀನು ಅಮ್ಮೆ ಆಡಾಗೆ ಮಾರೆ ಒಂದು ಭಯ ಭಕ್ತಿ ಬೋಡು ಅಪ್ಪ ನಾನು ಅಂಗಡಿ ಬೋದು 10 ರೂಪಾಯಿ ದಾದಾ ಊದುವತ್ತಿ ಊದುಬತ್ತಿ ಎತ್ತ ಮಾರೆ ಭಯ ಭಕ್ತಿ ಈ ಊದುಬತ್ತಿ ಕೊಣ ಬಂಡ ಕುಡಂಜಿಕೊಣ ದಾದಾ ಒಂಜಿ ಬೊಲ್ದುಕೊಂಟು ಒಂಜಿ ಮಾಲೆ ಬೊಕ್ಕೊಂಜಿ ತೂರಿ ಹೌದಿ ನಿನ್ನ ಸಾವು ಮಾರಾಗ ಮುಂದಲ್ವಾ ಈ ರೀತಿಯ ಪಿಲಿಯನ್ನ ಪೋಡಿ ಅಟ್ಟೋಡು ಪಲ್ಲಕ ಬನ್ ಪಂಚ ಬನೋಡು ಸರ್ ಎಲ್ಲವೇ ಪೆತ್ತವೇ ಎಲ್ಲೋ ಪೆತ್ತವೇ ನಾನು ನಿನ್ನನ್ನು ಬಿಡಲಾರೆ ನಿನ್ನನ್ನು ಬಿಡಲಾರೆ ನಾನು ನಿನ್ನನ್ನು ತಿನ್ನುವೆ ನಿನ್ನನ್ನು ತಿನ್ನುವೆ ಪೆತ್ತಕ ಡೈಲಾಗ್ ಪೆತ್ತೋ ಡೈಲಾಗ್ ಸಾಹಿತ್ಯ ಬೋತಿಲಾಕಲ್ಲ ಲಮಾರ ನಿಕ್ಕನ್ನವು ಡೈಲಾಗ್ ಪೆತ್ತ ಬನೋಡು ಪೆತ್ತ ಬಂಡಿ ರಾಬುಜಿ ಹೌದಾನೆ ಪೆತ್ತ ಕೆಬಿಗಿನ್ ಓ ರಾಮದೇವ 3-4 ವರ್ಷದ ಮುಂದೆ ಸ್ಟೇಜ್ ನಾನು ಗೊತ್ತೇ ಪೆತ್ತ ತೂತೆ ಫಸ್ಟ್ ಟೈಮ್ ತುಪ್ಪು ಕೆಬಿಗೆ ನನ್ನ ಪೆತ್ತ ಸಾಹಿತ್ಯ ಬೋತಿನ ನೋಡು ಕೆಬಿ ಮಾರ್ಲೋದ ದತ್ತ ಹಾಕೋಯ್ತೆ ಒಂದು ಫೋನ್ ಇದು ಎಲ್ಲವೇ ತಿನ್ನುವೆ ಬಂದ ಪೆತ್ತವೇ ನಾನಿನ್ನು ತಿನ್ನುವೆ ಸ್ವಾಮಿ ಡೈರೆಕ್ಟರ್ ತಾನೆ ಪೆತ್ತ ಮಾಲೆ ಆಡ್ದನ ಸಾವು ಮಾರ ದಾಗಿಯ ಅಥವಾ ಸ್ವಾಮಿ ಅಂತ ಅವ್ ಸ್ವಾಮಿ ಬಂದ್ಪುಣ ಪೆತ್ತದ ಆಡು ಭಾಷೆ ಏಡ್ದ ಭಾಷೆ ಏಡದ ತನ್ನ ಪೆತ್ತದ ನಿನ್ನ ಫೋನ್ ಉಂಡು ಬರ ಮಲ್ಪುಲೆ ನಾನಿನ್ನು ತಿನ್ನುವೆ ಕಮ ಸ್ವಾಮಿ ಪೊಣ್ಣಗೆ ಚೀಲನೆ ಬುಕ್ಕಿಗೆ ಚೀಲ ದಾತಿನ ಪೊಣ್ಣು ತರಿದಿನ ಪಾಚರದ ಲೆಕ್ಕಗೆ ಸಾಯ್ತು ಬೋದಿನ ಓ ಮಾರಿ ಪಿಲಿ ಪೆತ್ತನ್ ತಿಂಡ್ರೆ ಬರ್ಪುಣಿ ರೇಪ್ ಮಾಡ್ಬೇರತ್ತು ತನ್ನಿ ಬಿಡ್ದು ಬೇರೆ ಡೈರೆಕ್ಟ್ರೆ ಪಿಲಿ ತಿನ್ನೇನೆ ಬರ್ಬಿಡಿ ಅಂದು ಪಿಲಿ ತಿನ್ನಾಗ ವೈನ್ ತಿನ್ಬಿಡ್ದು ಏನೇ ಡೈರೆಕ್ಟ್ರೆ ಪೆತ್ತಗೆ ಇದು ಡೌಟ್ ಉಪ್ಪುನಾಗ ಪಿಲಿಕೆ ತುಪ್ಪು ಒಯ್ಕೆ ಒಬ್ಬನ್ ತಿನ್ಪಿನಿ ಸತ್ಯ ಅನ್ಪೆ ದಯಮಾದತ್ತು ನಾನು ಅಲ್ಲಿಗೆ ಅನ್ನು ಆಡಿಸನ್ ಕೊಡ್ರೆ ಪೂಜ ಇಡಲ್ಲ ಇದು ನಿಖಲೊಂಜಿ ಹಳ್ಳಿದ ಕಲಾವಿದೆ ಎಡ್ಡೆ ಆಕ್ಟಿಂಗ್ ಮಲ್ಪಾರ್ ಆಂಡ ಯಾ ಪಂದಿ ಕೊರ್ಲಕ ಒಂಜಾಂಡಲ್ ಮಲ್ತಾರ ನಿಖಲು ಯಾನ್ ಎಕರ್ನಿಂದ ದೊಂಡ ಬಿಚ್ಚಂದಿಗೆ ಪನ್ಪೆದೆ ಒಂಜಿ ಕಲಾವಿದೆ ಒಂಜಿ ಮಿತ್ತು ಬರೋಡು ಅಟ ಒಂಜಿ ಸ್ಥಾನಮಾನ ಕೊರ್ಕಾನ್ ಈ ಹಳ್ಳಿದ ದಾಲ ಪ್ರೇಜನ ಅಜ್ಜಿಯೇ ನಿಖಲು ಐಕ ಪ್ರೇಜನ ಮಲ್ಲೆ ಈ ಗೊಬ್ಬರ ತುಂಬಾರೆ ಕಂಡ ತಪ್ಪೇರೆ ಬಜ್ಜೆ ತೆಪ್ಪೇರೆ ಸಾಗೋಳಿ ಮಲ್ಪೇರೆ ನೆಕ್ಕೆ ಬಿಟ್ಟು ನಿಖಲು ಹೋದು ನಿಖಲ್ ನಟ್ಟು ಯಾನ್ ಪಾತೇರಿ ಆತ ಈತು ಬರ್ತು ಎಂಕ್ ಮಾರ್ರೆ ಪೋಲೆ ನಿಖಲ್ ಶಾಂತೇಲು
ಎಂಗಿಲ ಅಲ್ಲಿದಾಗಲ ಆದಿಪ್ಪು ಸರ್ ಅನ್ನ ಎಂಗ್ಲಿಗೆ ಆಕ್ಟಿಂಗ್ ಬರ್ಪುಜಿ ಅಂದು ಅನ್ನ ಅಲ್ಲಿದಾಗಲ ಬಂದು ಏಪಲ ಸಸಾರ ಮಲ್ಪೋಸ್ತಾರೆ ಇನಿ ಅಲ್ಲಿದಾಗಲಿ ಬೇಕಾದ್ರೆ ಸೀಂಟ್ ಬೆಂದಿನ ಇಟ್ಟೆ ಸರ್ ನಿಕ್ಕಲಂಚಿನ ಮಲ್ಲಾಕಲಿ ಏಸಿ ರೂಮ್ ಕುಲ್ದು ಮೂಜಿ ಪೊರ್ತು ಬಂಜಿ ತಿನ್ನೊಂದಲ್ಲೇ ರೀ ಆ ಮೂಜಿ ಪೊರ್ತು ಬಂಜಿಗೆ ತಿನ್ನಗ ಒಂಜಿ ಪೊರ್ತಾನಲ್ಲ ಒಂಜಿ ರೈತರನ ಬಗ್ಗೆ ಯೋಚನೆ ಮಾಡ್ತಾರೆ ನಿಕ್ಲಿ ಮಾತಾಡ್ನ ಆತೆಲ್ಲ ಒಂಜಿ ಎನ್ನ ಮಗೆ ಕಲ್ತದ ಮಲ್ಲ ಇಂಜಿನಿಯರ್ ಆವಡು ಡಾಕ್ಟರ್ ಆವಡು ಮಲ್ಲ ಬಿಸ್ನೆಸ್ ಮ್ಯಾನ್ ಆವಡು ಅನ್ನ ಏರಾಂಡಲ ಒರಿ ಎನ್ನ ಮಗೆ ಮಲ್ಲ ಕೃಷಿಗೆ ಆವಡು ಎನ್ನಿದಿರಿ ನೆಕ್ಕಿ ತೆರೆದಿನ ಒಂಜಿ ಪಾತ್ರ ಬಂತೀನಿ ರೈತೆ ದೇಶದ ಬೆನ್ನೆಲುಬು ಎಂಕುಂಡತೆ ಅರೆಗ ಡೈವರ್ಸ್ ಕೊರಡು ಅರೆನಿ ಎಂಚ ಬುಡೋಡು ಈರ್ಬನೋಡು ಈ ಬೆಚ್ಚ ಎಣ್ಣೆ ಬಿಡುದು ಎಂಕ ಅಲ್ಲಿನ ಬಿಡುಡು ಎಂಚ ಬಿಡ್ಕೊಂಡು ಈ ಬೊಳ್ಳೋಡು ಬಿಡುದು ಬಲತಲಿ ಪಾಲೆ ರಿಯಲ್ ಓನ್ಲಿ ಬಲತಲಿ ಪಾಲೆ ವಾಟ್ ಎ ಕಾಮಿಡಿ What's up, macha? ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ನಮ್ಮ ಚವನೇರ್ ಬಿಜಾರ್ ಮಕ್ಕಳನ್ನ ಚಾತುರ್ ಪುಂತಿಯಾರು ಖುಷಿಯಾನಂದನ ಒಂಜಿ ತಾಟಿ ಬರಡೆ ಅಂಚನೆ ಅಕಲೆಗೆ ಬೆರಿತಾಗ ಕೊರಂದು ಪುಚ್ಚಿತ್ತಿನ ಹರಿಪ್ರಸಾದ್ ಶೆಟ್ರು ವೇದಿಕೆ ಬರಡು ಬಂದು ಕೇನೊಂದಲ್ಲ ಅಂಚನೆ ಸಂಗೀತ ಕೊರನೆ ರೋಷನ್ ವೇದಿಕೆ ಬರ್ರೆ ಒಕ್ಕ ಬೈಕೊಂದುಲ್ಲೇರ್ ಕಲಾವಿದರು ಸುರುಕಾದ ಕೊಲಬ್ ಮಲ್ತಲ್ಲೆ ರಮೇಶ್ ಶೆಟ್ಟಿ ಮಿಜಾರ್, ರಾಜೇಶ್ ಪಂಜಿಕಾಲ್, ಸಂದೀಪ್ ಅಜ್ಜರ ಶಿವರ್ನಾಡ್, ರಾಜೇಶ್ ಕಡಂದಲ್ ಇತ್ತ ಇಂಚಿಡ್ದು ಸುರು ಮಲ್ತೊಂದಲ್ಲ ರಾಜ್ ಹಿರೇಡ್. ನಮಸ್ತೆ ನಮ್ಮ ಕಲಾವಿದರು ಮಿಜಾರ್. ಎಂಗ್ ದಾದ ಅಂಡ್ ಬಂಡ ಪರ್ಫಾರ್ಮೆನ್ಸ್ ಮಾತನಾಡ್ಲ ಎನರ್ಜಿ ಇತ್ತನ್ ಆಂಡ ಥೀಮ್ ದಾದ ಉಂಡು ಆ ಒಂಜಿ ಕೊಯ್ಟು ಒಲ್ಲ ಉಂತಿಜ್ ಸ್ಟಿಕ್ ಆಯ್ಚ್ ಒಂಜಿ ಕೊಡಿ ಹಿಡಿದು ಕೊಡೊಂಜಿ ಕೊಡಿ ಕೊಡೊಂಜಿ ಕೊಡಿ ಹಿಡಿದು ಕೊಡೊಂಜಿ ಕೊಡಿ ಉಪ್ಪು ನೇಡ್ದಾತ್ರ ಎಂಕ್ಲೆ ಒಂತೆ ಫಾಲೋ ಮಲ್ಪರೆ ಒಂತೆ ಬಂಗ ಅಂಡ್ ನನ್ಲಾತ್ ಮಲ್ಪೊಲೆ ನಿಗ್ಲಿಗೆ ನನ್ಲ ಎಡ್ಡೆ ಮಲ್ಪಲೆ ಎಡೆಮುಟ ಬೈದಿನೇಕ ಕಂಗ್ರ್ಯಾಚುಲೇಷನ್ಸ್ ಅಂಡ್ ಆಲ್ ದ ವೆರಿ ಬೆಸ್ಟ್. ಥ್ಯಾಂಕ್ ಯು. ಸೋಲ್ಮೇಲು ಗುರುವಣ್ಣ ನಮ್ಮ ಕಲಾವಿದರು ಕಂಗ್ರ್ಯಾಚುಲೇಷನ್ಸು ಎಡ್ಡೆ ಆತನು ಫಂಡ್ಲಕ್ಕ ಪರ್ಫಾರ್ಮೆನ್ಸ್ ಎಡ್ಡೆ ಎನರ್ಜಿ ಲೆವೆಲ್ಸ್ ಎಡ್ಡೆ ಆತನು ಇವನ್ ಎಂಟ್ರಿ ವರ್ಷೋಕ್ ಅದನ್ನ ಬೊಲ್ಲು ಶರ್ಟ್ ಎಂಟ್ರಿ ವಾಸ್ ಫ್ಯಾಂಟಾಸ್ಟಿಕ್. ರಾಜ್ ಸರ್ ಫಂಡ್ಲಕ್ಕನೆ ಸ್ಟಾರ್ಟಿಂಗ್ ಇಲ್ಲಾರ್ದು ಶುರು ಅಂಡ್ ಹಿಡಿದು ఒక ಪರ್ಫಾರ್ಮೆನ್ಸ್ಗೆ పోండు ಕಡೆಗೆ ರೈತ ಎರಡು ಉಂಟುಂಡು ಐಟ್ ಟ್ರಾನ್ಸಿಷನ್ ಕನ್ಫ್ಯೂಷನ್ ಇತ್ತು ಟ್ರಾನ್ಸಿಷನ್ ಒಡೆ ರೂಟ್ ಬೇರೆ ರೂಟಿಗೆ పోనిರ್ತೀನಿ ಅಂದು ಅವೊಂಜಿ ಬುಡ್ನ ಪರ್ಫಾರ್ಮೆನ್ಸ್ ವೈಸ್ ಮಾತಾಡ್ನೆಲ್ಲ ಎಡ್ಡೆ ಆಯ್ತಾನೆ ಪಂಚಸ್ ವರ್ಕ್ ಆತನೆ ఒక ರೈತರನ ವಿಷಯ ಅವು ಎಡ್ಡೆ ಆತನೆ ಫೈನಲ್ ಕೊಡ್ತೀನ ಬಟ್ ಆ್ಯಕ್ಚುಲಿ ಇದಕ್ಕೆ ಮಾತಾ ಮಲ್ಲಕುಲ್ ರೈತರೇ ಇರು ಮಾತಾ ಮಲ್ಲಕುಲ್ನ ಏರ್ ಟ್ಯಾಕ್ಸ್ ಜಾಸ್ತಿ ಕಟ್ಟೊಂದುಲ್ಲೇರ ಅಕ್ಕಲ್ನ ಸ್ಟೇಟ್ಮೆಂಟ್ ತುಂಡ ಅಕ್ಕಲ್ ಪೂರ ರೈತರೇ ಬಣ್ಣ ರೈತರಿಗೆ ಟ್ಯಾಕ್ಸ್ ಬೆನಿಫಿಟ್ಸ್ ಉಂಟು. ಸೊ ಹೆಚ್ಚಾದ ಮಾತೆಲ್ಲ ಜಾಸ್ತಿ ಏಸಿಡುಗುಲ್ನ ಕುಲು ರೈತರೇ ಅದು ಬೇರೆ ಜಾಸ್ತಿ. ಸೊ ನಿಜವಾದ ರೈತರಿಗೆ ಬೆನಿಫಿಟ್ ತಿಕ್ಕೋಡು ಬಟ್ ಅವು ಆ ರೈತರನ್ನ ಟಾಪಿಕ್ ಜೊತೆ ಇಟ್ಟ ಅದನ್ನು ಸೊ ಕೀಪ್ ಇಟ್ ಅಪ್. ಸೋಲ್ಮೇಲು ಗುರುವಣ್ಣ ವಿಜಯಣ್ಣ ನಮಸ್ಕಾರ. ಸಾಧಾರಣ ಯಾನು ಪಂಪೆ ಆತು ಗ್ರೇಟ್ ಆತುಜಿ ಒಂಚೂರು ಉದ್ದ ಪೋಂಡು 25 ಮಿನಿಟ್ ನಿಕಲ ಪ್ಲೇ ಪೋಂಡು ಗುರುವಣ್ಣ ಪಂಡ್ಲಕ್ಕೇನೆ ಥೀಮ್ ಕಂಟಿನ್ಯೂಟಿ ಇತ್ತಿಜಿ ಒಲ್ತು ಓಡಾಡಿ ಫೋನ್ ಬರ್ತನು ಪಂಚಸ್ ಕೊಡ್ತಾರೆ ನಿಕಲು ಪಂಚಸ್ ಕಂಟಿನ್ಯೂಸ್ ಇತ್ತು ಮಾತ್ರ ಕಿನ್ನೆ ಪಂಚಸ್ ಇತ್ತು. ಸೊ ಓವರಾಲ್ ಆನ್ ಓಕೆ ಆ್ಯಕ್ಟ್ ಬೊಕ ಮಿಮಿಕ್ರಿ ಇತ್ತನ್ ಮಿಮಿಕ್ರಿ ಇತ್ತು ನಾವು ಇಟ್ ಇಸ್ ಆ್ಯನ್ ಎಕ್ಸ್ಪೆಕ್ಟೆಡ್ ಮೋರ್ ಫ್ರಮ್ ಯು ಫ್ರಾಂಕ್ಲಿ ಸ್ಪೀಕಿಂಗ್. ಮಿಮಿಕ್ರಿ ವಾಸ್ ಎಂಟರ್ಟೈನಿಂಗ್, ಮಿಮಿಕ್ರಿ ವಾಸ್ ಹೈಲೈಟ್ ಆಗಿದೆ. ಬೊಕ್ಕ ರಜಾನ್ಲ ಈಗ ಒಂಜೆ ಹೊರಟು ಒಂಜೆ ಅಂಗಡಿ ಹಿಡಿದು ಕೊಂಡುದೈತೆ ಅನ್ನ ಅವ್ರ ರಡ್ಡಲ ಬದಿತ ಇಲ್ಲದಕ್ಕಲ್ಲ ಅಲ್ಲ ಅಂಗಡಿ ಇಲ್ಲ ಊರುಡು ಒಂಜೆ ಅಂಗಡಿ ಉಂಡ ಅಂತ ಹೋಗಿದ್ದೀನಿ. ಸೊ ಕಂಟಿನ್ಯೂಟಿ ಇತ್ತು ನಿಕಲ್ನ ಥೀಮ್ ಸೊ ಅಕ್ಕ ಲಾಸ್ಟ್ ದ ಮೆಸೇಜ್ ಕೊಡ್ತೀನಿ ಅವು ಹಿಂಗೆ ಮಸ್ತ್ ಖುಷಿ ಆಗಿ ದಟ್ ಇಸ್ ಅ ವೆರಿ ಗುಡ್ ಮೆಸೇಜ್. ಐ ಥಿಂಕ್ ಈ ಕರೆಕ್ಟ್ ಪಂಡರ್ ಇಂಥದ ಅಪ್ಪ ಮಕ್ಕಳು ನಮಗೆ ರೈತರ ಆಡೋ ಏನು ಜನ ಮಾತ್ರ ಆ್ಯಕ್ಚುಲಿ ಸ್ಪೀಕಿಂಗ್ ರೈತರನ ಲೈಫ್ ಇಸ್ ದ ಬೆಸ್ಟ್ ಲೈಫ್. ಒಂಚೂರು ಸಾಗರ ಎಡ್ಡ ಐದು ಮಿತ್ತು ಓಲ ಲೈಫ್ ಇದನ್ನೆಲ್ಲ ಕೊಡ್ರಿ ಇಟ್ಸ್ ಭಾರಿ ಬ್ಯೂಟಿಫುಲ್ ಲೈಫ್ ರೈತರನಕ್ಕೆಲ್ಲ. ಸೊ ಓವರಾಲ್ ಓಕೆ ಆ್ಯಕ್ಟ್ ಹೆಂಗೆ ನನ್ನ ಒಂಚೂರು ಎಕ್ಸ್ಪೆಕ್ಟೇಷನ್ ಜಾಸ್ತಿ ಇತ್ತು. ಐ ವಿಶ್ ಯು ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ತೀರ್ಪುಗಾರರಿಗೆ ವಂದನೆ ಮಲ್ತೊಂದು ಅಂಚನೆ ನಮ್ಮ ಪ್ರಾಯೋಜಕರ ವಿಶೇಷವಾದ ವಿಕಾಸ್ ಕಾಲೇಜ್ ನೆತ್ತ ಗುರುಕಾರೆ ಮಾಜಿ ಶಾಸಕರೇನ ಕೃಷ್ಣಜಯ ಪಾಲೆಮಾರ್ ಅಂಚನೆ ಅರುಣಾ ಮಸಾಲಾ ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್
ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್, ಸಂತೋಷ್ 2 ಸ್ಟಾರ್ ರೈಸ್ ಮೊಕಲೆಗ್ಲ ಸೊಲ್ಮೆನ್ ಪರೊಂದು ಒತ್ತುಡು ಮರ್ಗಿಲ್ದ ಸಹಕಾರ ಕೊರೊಂದು ಪುಚ್ಚಿತ್ತಿನ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್, ಸೇಸಾ ಆಯಿಲ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್, ಸ್ಮರಣಿಕಾ ಮೊಕಲೆಗ್ಲ ವಂದನೆಯನ್ನು ಪನೊಂದು ರಿಷಿ ಹಾರ್ಡ್ವೇರ್ಸ್ ಮೊಕಲೆಗ್ಲ ಸೊಲ್ಮೆನ್ ಪನೊಂದು ತೂಯಿನ ನಿಕಲೆಗ್ಲ ಅಭಿನಮಲ್ದಿನ ಕಲಾವಿದರೆಗ್ಲ ಒಂಜೆ ಪಾತ್ರೆಡು ಸೊಲ್ಮೆನ್ ಪನೊಂದು ಇನಿ ತೆಗೆರ್ದಾಗಪ್ಪ ಸೊಲ್ಮೆನ್ ಎಂಕುಂಡತೆ ಅರೆಗ್ ಡೈವರ್ಸ್ ಕೊರಡು ಆರೆನಿ ಎಂಚ ಬುಡೋಡು ಈರ್ ಬನೋಡು ಈ ಬೆಚ್ಚ ಎಣ್ಣೆ ಬಿಡುದು ಎಂಕ ಅಲ್ಲಿನ ಬಿಡೋಡು ಎಂಚ ಬಿಡ್ಕೊಂಡು ಈ ಬೊಳ್ಳೋಡು ಬಿಡುದು ಬಲೆತಲಿ ಪಾಲೆ ಬಲೆತಲಿ ಪಾಲೆ ವಾಟ್ ಎ ಕಾಮಿಡಿ. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.